ಮಾತೆರೆಗ್ಲ ನಮಸ್ತೆ. ಒಮಾನ್ ಡಿಪ್ಪು ಚಿತ್ತ ಮಾತಾ ಸರೋದರ ಕಲಾತ್ಮಂದಿಗೆ ನಮ್ಮ ಸುಮ್ಮನೆ ಉಡಾಲ್ ಬಂದು ಬಂದಲೆ. ಒಮಾಂಡ್ ಎಂಕಲ್ನ ಸುರುತ premiere show, mister ಮದಿಮೆ ತುಳು ಸಿನಿಮಾದ ಸುರುತ ಪ್ರೀಮಿಯರ್ ಶೋ ಭಾರಿ ಪೊರ್ಲು ಮಾಡತ್ತು. ಒಟ್ಟುಗು ಒಟ್ಟು ಏತ್ ಸ್ಕ್ರೀನ್? 34. 34. ಬೊಕ್ಕ ಸರಳ ಒಂಜಿ ಸುಮಾರು ಅಲ್ಪ. ಒಟ್ಟು ಆಜಿ ಸ್ಕ್ರೀನ್ ಇನಿ ಪ್ಲೇ ಆಡ್. ಮಾತ ಕಡೆಟ್ಲ ಎಡ್ಡೆ ರೆಸ್ಪಾನ್ಸ್ ಇರ್ತದೆ. ಮಸ್ತ್ ಎಡ್ಡೆ ಆತನಿಗೆ ಒಂಜಿ ಪುಗರ್ತೆ. ದಾಯೆಪನ್ನಗ ಹೊಸ ಕಲಾವಿದರೇನು ಪಾಡ್ದು ಈ ಒಂಜಿ ಸಿನಿಮಾ ಆತಂದು. ಹೊಸ ಕಲಾವಿದರು ಎಂಕುಲು ವೀಕ್ಲ ಕಮ್ಮಿ ಇಜ್ಜಿ ಬಂದು ಅತ್ ಪೊರ್ಲುಡು ನಟನೆ ಮಲ್ದೆರ್. ಈತ್ ಮಾತೆಕ್ ಎಂಕುಲೆಗ್ ವೆಂಚರ್ ಎಂಟರ್ಟೈನ್ಮೆಂಟ್ ಮೊಕ್ಲೆಗ್, ಆ ಗ್ರೂಪ್ ಎಂಕುಲು ಏಪಲ ಕರೆಕ್ಟ್ ಅದು ಸುಣ್ಣ ಚಂದವ ಇದೇ ಹಿಡಿತದು. ನಮ್ಮ ತುಳು ಸಿನಿಮಾ, ತುಳು ಭಾಷೆ ಒರಿಯುವಂಥ ಉದ್ದೇಶ ಇದು. ಮುಲ್ಪದ ನಮ್ಮ ತುಳುವೆರೆ ಮಂತುದು ಅಕಲೆಗ್ ಮಾತೆರೆಗ್ಲ ಒಂಜಿ ತುಳು ಸಿನಿಮಾ ತೂಪಿಲೆಕ ಅವಕಾಶ ಮಂತು. ಇಗಳು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ನಮ್ಮ ತಂಡಗೆ. ಇಂಚೆನೆ ಹೊಸ ಕಲಾವಿದರು ಬುಲೆವರು, ಹೊಸ ಪ್ರತಿಭೆಲು ನನ್ನ ಬುಳ್ಳಿ ಪರ್ದಿರು ಮೆನ್ಕೋಡ್ ಬಂದು ನಿಕ್ಲ ಮಾತೆರ್ನಲ ಆಶೀರ್ವಾದ ಇಪ್ಪಡ್. ಅಂಚೆನೆ ಈತ್ ಮಾತ ಆವೊಡುಂದಾಂಡ, ಅವು ಆತ್ ಜನಕ್ಕೆ ನಮ್ಮ ಇಡೀ ಮಸ್ಕತ್ತಡ್ ನಮ್ಮ ತುಳುವೆರಿಗೆ ರೀಚ್ ಆವೊಡುಂದಾಂಡ ಈ ಕಾರಣ ಧನು ಧನು ನಿಕ್ಲೆಗ್ ಗೊತ್ತಿಪ್ಪು. ನನ್ನ ಪರಿಚಯ ಪಂಡ್ರೆ ಇದು ಮಸ್ಕತ್ ಪ್ರತಿಯೊರಿಗೂ ನನ್ನ ಯೂಟ್ಯೂಬ್ ಚಾನಲ್ ಒಂದು ಏರು ಮತ್ತು ಸಬ್ಸ್ಕ್ರೈಬ್ ಆಪುಜ, ಅದು ಮತ್ತು ಸಬ್ಸ್ಕ್ರೈಬ್ ಆಗಲಿ ಅಂತೇಳಿ ಶೇರ್ ಮಾಡ್ಬೇಕು ವಿಡಿಯೋಸ್ನ. ಒಂದು ಗಂಟೆ ಆಗ್ತದೆ. ಸಪೋರ್ಟ್ ಮಾಡ್ಲಿ ಮೇರೆಗೆ. ಈನ ಸಪೋರ್ಟು ಇಂಚೆನೆ ತುಳು ಪ್ರತಿಯೊರಿಗೂ. ಖಂಡಿತ ಖಂಡಿತ, thank you. Thank you.